ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. Dance to Dance Juniors. Title sponsored by VIP Last Bench Tulu Movie. Powered by Kane Properties. Co-sponsored by Sun Premium Refined Sunflower Oil, Santosh Rice. Namma TV in association with the Voice on Dance Academy, Fix Art presents Dance to Dance Juniors. Dance to dance. Dance to dance. Dance to dance. Dance, dance, dance. Dance to dance. Dance, dance, dance. ಹಾಯ್, ಹಲೋ, ಸಲಾಂ, ನಮಸ್ತೆ, ಆದಾಬ್, ಸತ್ ಶ್ರೀ ಅಕಾಲ್. ನಾವು ನಿಮ್ಮ ಮಾತಿನ ಮಲಿ ವಿಜೆ ಪೂರ್ವಿ and Niriksha Shetty Puttur. Welcoming you to Namma TV in association with Boys on Dance Academy and Fix Art presents VIP's Last Bench Dance to Dance Juniors. Sponsored by Kane Properties, Santosh Rice Mill Private Limited, Sun Premium Refined Sunflower Oil, Blunt Unisex Saloon and Raj Dance Creations. ಸೊ ಇವತ್ತು ಕೂಡ ನಾವು ಅದೇ ರೌಂಡ್ನ ಕಂಟಿನ್ಯೂ ಮಾಡ್ತಾ ಇದ್ದೇವೆ, ದಟ್ ಇಸ್ ಗ್ರೂಪ್ ರೌಂಡ್ ವಿತ್ ಫೇಸ್ ಆಫ್. ಸೊ ಈಗ ನಾವು ಮೊದಲಿದಾಗಿ ನಮ್ಮ ಜಡ್ಜನ್ನ ವೆಲ್ಕಮ್ ಮಾಡೋಣ. ದಟ್ ಈಸ್ ನಮ್ದು ಕ್ಯಾಪ್ಟನ್ ಆಫ್ ದ ಶಿಪ್ ಕಿಶೋರ್ ಸರ್. ನಿಮಗೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ, ಸುಸ್ವಾಗತ. ಆ್ಯಂಡ್ ದ ಗಾರ್ಜಿಯಸ್ ಕ್ಲಾಸಿಕಲ್ ಡಾನ್ಸರ್ ದಟ್ ಇಸ್ ಅಪೇಕ್ಷಾ ಮ್ಯಾಮ್, ನಿಮಗೂ ಕೂಡ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಆ್ಯಂಡ್ ದ ಮೋಸ್ಟ್ ಬಬ್ಲಿ ವಂಡರ್ಫುಲ್ ಡಾನ್ಸರ್ ದಟ್ ಇಸ್ ಪ್ರಾರ್ಥನಾ ಮ್ಯಾಮ್, ನಿಮಗೂ ಕೂಡ ನಮ್ಮ ಕಾರ್ಯಕ್ರಮಕ್ಕೆ ಸ್ವಾಗತ, ಸುಸ್ವಾಗತ. ಸೊ ಹಾಗೆ ಇವತ್ತು ನಮ್ಮ ಜೊತೆ ಇಬ್ರು ಗೆಸ್ಟ್ ಕೂಡ ಇದ್ದಾರೆ. ದಟ್ ಇಸ್ ಮಡಿಕೇರಿಯ ತಾಲೂಕು ಆಫೀಸರ್ ಆಗಿರುವಂತಹ ನಿತಿನ್ ಪ್ರಸಾದ್ ಸರ್, ಹಾಗೆ ಕರಾವಳಿ ಕರ್ನಾಟಕ ಡ್ಯಾನ್ಸ್ ಯೂನಿಯನ್ ಇದರ ಅಧ್ಯಕ್ಷರಾಗಿರುವಂತಹ ರಾಜೇಶ್ ಕಣ್ಣೂರ್ ಸರ್, ನಿಮಗೂ ಕೂಡ ನಮ್ಮ ಕಾರ್ಯಕ್ರಮಕ್ಕೆ ಸ್ವಾಗತ, ಸುಸ್ವಾಗತ. ಪೂರ್ವಿ ಮುಲು ನೆಕ್ಸ್ಟ್ ಟಕ್ಕರ್ ಗೇರ್ ಬರೋಂದುಲ್ಲೇರು ಗೊತ್ತುಂಡೇರೆ. ಸೊ ಐತೆ ನೆಕ್ಸ್ಟ್ ಟಕ್ಕರ್ ಕೊರ್ರೆ ಬರೋಂದುಲ್ಲೇರು ಸೃಷ್ಟಿ, ಋತ್ವಿಕ್ and Aryan. So let's welcome them on stage. So let's welcome our first contestant Srishti on stage. लाडो उंगली पकड़ के फिर से सिखा दे, गोदी उठा लेना माँ, आंचल से मेरा मुंह पोंछ देना, मैला सा लागे जहाँ. आंखें दिखाए मुझे जब जिंदगी, याद मुझे आती है तेरे गुस्से की. डांटा भी तो तूने मुझे फूलों की तरह, क्यों नहीं माँ सारी दुनिया तेरी तरह. अंग लगा दे रे, मोहे रंग लगा दे रे. अंग लगा दे रे, मोहे रंग लगा दे रे. मैं तो तेरी जोगनिया, तू जोग लगा दे रे. जोग लगा दे रे, प्रेम का रोग लगा दे रे. मैं तो तेरी जोगनिया, तू जोग लगा दे रे. राम रतन धन लगन मगन मन तन मोरा चंदन रे. उजली कोरी प्रीत पे आसत रंग लगा दे रे. अंग लगा दे रे, मोहे रंग लगा दे रे. मैं तो तेरी जोगनिया, तू जोग लगा दे रे.
ये क्या है नानू? वो मेरा दोस्त ने दिया है। अच्छा, इसलिए मैंने तुझे कॉलेज भेजकर पढ़ा रहा हूँ क्या? ठीक है, मुझे मेरा फ्रेंड्स इम्पोर्टेंट है, तू मुझे मेरा लाइफ में इम्पोर्टेंट नहीं है। मैं घर छोड़ के चले जाऊंगी। गुड बाय। बाहों में तेरी आके लगा, मेरा सफर तो यहीं तक है। तुमसे शुरू तुम पे ही खत्म, मेरी कहानी तुम ही तक है। मैं फिर भी तुमको चाहूंगी, इस चाहत में मर जाऊंगी। मैं फिर भी तुमको चाहूंगी। ಓಕೆ, ಸೊ ನೀವು ತುಂಬಾ ಒಂದು ಮೀನಿಂಗ್ಫುಲ್ ಪರ್ಫಾರ್ಮೆನ್ಸ್ನ ಮಾಡಿದ್ದೀರಾ. ಸೊ ಫಸ್ಟ್ ಅಮ್ಮ ನಿಮ್ಮನ್ನ ತುಂಬ ಇಷ್ಟಪಡ್ತಿರ್ತಾರೆ, ನೀವು ಫ್ರೆಂಡ್ಸ್ ಜೊತೆ ಹೋಗ್ತೀರಾ, ಮತ್ತು ನಿಮ್ಮ ಒಂದು ಆಕ್ಸಿಡೆಂಟ್ ಆದಮೇಲೆ ಫ್ರೆಂಡ್ಸ ನಿಮಗೆ ಯಾರು ಕೇಳೋದಿಲ್ಲ, ಮತ್ತು ಅಮ್ಮ ಹತ್ರ ನೀವು ವಾಪಸ್ ಬರ್ತೀರಾ. ಆದರೆ ಅಮ್ಮ ಮತ್ತೆ ಪುನಃ ನಿಮ್ಮನ್ನು ಅಷ್ಟೇ ಪ್ರೀತಿಯಿಂದ ನೋಡ್ಕೊಳ್ತಾರೆ. ಸೊ ಅಮ್ಮನ ಒಂದು ಮೀನಿಂಗನ್ನು, ಅಮ್ಮನ ಒಂದು ವ್ಯಾಲ್ಯೂ ಲೈಫಲ್ಲಿ ಎಷ್ಟಿದೆ ಅಂತ ನಿಮ್ಗೆ ತೋರಿಸಿದ್ದೀರಾ. ಸೊ ಈ ಒಂದು ಪರ್ಫಾರ್ಮೆನ್ಸ್ ತುಂಬಾ ಹಾರ್ಟ್ ಟಚಿಂಗ್ ಆಗಿತ್ತು, ನನಗಂತೂ ತುಂಬಾ ಇಷ್ಟ ಆಗಿದೆ. ನಮ್ಮ ಜಡ್ಜಸ್ಗೆ ನಿಮ್ಮ ಈ ಪರ್ಫಾರ್ಮೆನ್ಸ್ ಎಷ್ಟು ಇಷ್ಟ ಆಗಿದೆ ನೋಡೋಣ. ಎಸ್, ಅಪೇಕ್ಷಾ ಮ್ಯಾಮ್, ಹೇಗಿತ್ತು ಈ ಪರ್ಫಾರ್ಮೆನ್ಸ್? ಹಾಯ್ ಸೃಷ್ಟಿ. ಹಾಯ್ ಮ್ಯಾಮ್. ಮಮ್ಮಿ ಬೈದೇರೆ? ಹಾಂ. ಲೆಪ್ಪರೆ? ಎಸ್. ಸೊ ಈ ಒಂದು ಟ್ಯಾಲೆಂಟ್ನ ಬ್ಯಾಕ್ ಬೋನ್, ಒಂದು ಪೇರೆಂಟ್ಸ್ಗೆ ಬ್ಯಾಕ್ ಬೋನ್ ಹೇಳ್ತೇವೆ ನಾವು. ಎಸ್ ಮ್ಯಾಮ್. ಸೃಷ್ಟಿ, ಈರ್ ಅಮ್ಮ ಫ್ಯಾಮಿಲಿ ನಮಿತ್ತು ಒಂಜಿ ಪರ್ಫಾರ್ಮೆನ್ಸ್ ಮಾಡ್ತಾರಿತ್ತೆ, ಇರೇಗಿರ್ನ ಅಮ್ಮ ಏತ್ ಸಪೋರ್ಟ್ ಮಂದಿರೆ ಡಾನ್ಸ್ ಮನ್ಪುನಾಗ? ಮಸ್ತ್ ಸಪೋರ್ಟ್ ಮಾಡಿ ಏಪಲೆ ನೋಟಿಗೆ ಉಪ್ಪೇರ. ಸೊ ಇತ್ತೆ ಫ್ಯಾಮಿಲಿದ ಇಂಪಾರ್ಟೆನ್ಸ್ ಗೊತ್ತುಂಡು. ಒಂಜಿ ಆರ್ಟಿಸ್ಟ್ನ ಲೈಫ್ಗೆ ಏಪಲ ಒಂಜಿ ಬ್ಯಾಕ್ ಸಪೋರ್ಟ್ ಉಪ್ಪೋಡು ಇಡೇ ಮುಟ್ಟೆ ಬರೋಡ ಅಂಡ. ಒಂಜಿ ಕ್ವಶನ್ ಕೇನು ಬೇರೆಡ, ಆಡಿಷನ್ಸ್ ಇರ್ದು ಇನಿ ಮುಟ್ಟ ಈ ಸ್ಟೇಜ್ ರೌಂಡ್ ಮುಟ್ಟ ಓಪುರ ಸ್ಟೈಲ್ಸ್ ಮಂದಾರಿರು? ಫಸ್ಟ್ ಬಾಲಿ ಉಂದು ಫ್ರೀ ಸ್ಟೈಲ್, ಬೊಕ್ಕ ಟಪೋರಿ ಮಂದೆ, ಬೊಕ್ಕ ದೇವಿನ, ಬೊಕ್ಕ ಹಾರರ್, ಇತ್ತೆ ಕಂಟೆಂಪ್ರರಿ. ದಿಸ್ ಈಸ್ ಕಾಲ್ಡ್ ಲರ್ನಿಂಗ್. ಒಂಜಿ ಕಾಂಪಿಟೇಷನ್ ಎಂಚ ಲರ್ನ್ ಮನ್ಪೆರೆ ದತೋನು ಪಂಡ. ಎಸ್, ಯು ಆರ್ ದ ಬೆಸ್ಟ್ ಎಕ್ಸಾಂಪಲ್ ಸೃಷ್ಟಿ. ರೈಟ್ ಫ್ರಮ್ ಆಡಿಷನ್ಸ್ ಟಿಲ್ ನೌ, ವರ್ಸಿಟಾಲಿಟಿ ಟು ದ ಲಿಮಿಟ್, ಬ್ಯೂಟಿಫುಲಿ ಆರ್ಗನೈಸ್ಡ್ ಪರ್ಫಾರ್ಮೆನ್ಸ್ ಇಟ್ ವಾಸ್. ರಿಯಲಿ ಮಸ್ತ್ ನೀಟ್ ಆತನ್ ಪರ್ಫಾರ್ಮೆನ್ಸ್. ಸ್ಟೋರಿ ಎಂಚ ಕನ್ವೆ ಮನ್ಪುಡಿತನ್ ಆತ ಶೋ ಕನ್ವೆ ಮಂದರಿ ನಮಕ್. ಥ್ಯಾಂಕ್ ಯು. ಸೊ ಬೀಟ್ ಕಂಟೆಂಪ್ರರಿ ಸ್ಮಾಲ್ ಟೆಕ್ನಿಕಲ್ ಥಿಂಗ್ಸ್, ಲೆಗ್ಸ್ ಪಾಯಿಂಟೆಡ್ ಉಪ್ಪೋಡು, ಫ್ಲಿಪ್ ಐ ಮೀನ್ ಕಾರ್ಟ್ ವೀಲ್ ಮನ್ಪುನಾಗ, ಲಿಫ್ಟ್ ಮನ್ಪುನಾಗ ಲಿಫ್ಟ್ ಇತ್ತನ, ಟ್ರಯೋ ಲಿಫ್ಟ್ ಇತ್ತನ್, ಎವ್ರಿಥಿಂಗ್ ಏತನ್ ನೀಟ್ ಇತ್ತನ್ ಪಂಡ. ಎಂಕ್ ಆತ ಖುಷಿ ಅಂಡ್ ಎಂಕ್ ಪಂಡ್ರೆ ಒಂದಿತ್ತು ಜೀರ್ ಕಂಟೆಂಪ್ರರಿ ಕಲ್ದರ್ ಇಜ್ಜ ಅಂದ್. ಸೊ ಲಿಟ್ರಲಿ ವೆರಿ ನೈಸ್, ರಿಯಲಿ. ಜಿಂಗ್ ಕ್ಲಾಸ್. ಓಕೆ, ಸೊ ಜಿಂಗ್ ಕ್ಲಾಸ್ ಅಗೇನ್, ವಂಡರ್ಫುಲ್. ಸೊ ಮ್ಯಾಮ್ ಎಂಗೆ ಈತ್ ಸಪೋರ್ಟ್ ಮಂದಿನ ವಿನೋದ್ ಸರ್ಲ. ಓಕೆ, ಸೊ ಅಮ್ಮನೊಟ್ಟಿಗೂ ಒಂಜಿ ಗುರುಲ ಮಸ್ತ್ ಇಂಪಾರ್ಟೆಂಟ್. ಸೊ ಅಮ್ಮ ಏನ್ಚ ನಮ್ಗೆ ಏತ್ ಇಂಪಾರ್ಟೆಂಟ್ ಅಂಚನೆ ಗುರು ಇಜ್ಜಂಡ ಏನ ಲೈಫ್ಲ ಏರ್ ದುಂಬು ಪೋರೆ ಸಾಧ್ಯಜಿ. ಸೊ ಗುರುಲ ಮಸ್ತ್ ಮಲ್ಲ ರೋಲ್ ನಮ್ಮ ಲೈಫ್ ಪ್ಲೇ ಮಲ್ಪೇರು. ಸೊ ವಿನೋದ್ ಸರ್ಗ್ಲ ಈ ಒಂಜಿ ಶೋತ ಒಂಜಿ ಮುಖಾಂತರ ಎಂಕಲ್ ಥ್ಯಾಂಕ್ ಯು ಅನ್ನೋದಿಲ್ಲ. ಬರ್ರೆ ಅಲ್ಲಿ ಅರೆ ಬರೋಡ. ಎಸ್, ವಿನೋದ್ ಸರ್ ಒಲ್ಲರಿ ಬಲಿ. ಓಕೆ, ಸೊ ವಿನೋದ್ ಸರ್ಗ್ಲ ಒಂಜಿ ಮಲ್ಲ ತಾಟಿ ಬರೋಡು, ಇಂಚಿನೊಂಜಿ ವಂಡರ್ಫುಲ್ ಡಾನ್ಸರ್ ನೆಗ್ಲೆ ಕೊಡ್ತೀನಿ. ಇಂಚಿನೊಂಜಿ ವಂಡರ್ಫುಲ್ ಅವ್ರಿಗೆ ಇರ ಸಪೋರ್ಟ್ ಕೊಡ್ತಾರೆ, ಡಾನ್ಸ್ ಕಲ್ಪಾದರು, ಕೊರಿಯೋಗ್ರಫಿ ಮಲ್ದರು. ನಾದಂಡಿ ಒರೊಂದೆರೆ ಗರು ಹತ್ತಂಡು ಹೈಕಂತೂ ದಾದಂಡು. ಓಕೆ, ಸೊ ರಾಜೇಶ್ ಕಣ್ಣೂರ್ ಸರ್, ಎಂಚೈತೆ ಪರ್ಫಾರ್ಮೆನ್ಸ್? ಹಲೋ, ಹಾಯ್. ಹಾಯ್ ಸರ್. ಹಾಯ್ ಷಷ್ಠಿ. ಐಕೆ ಪನ್ಪಿನಿ ಫ್ರೆಂಡ್ಶಿಪ್ ಮಲ್ಪನ ಗ್ಯಾಪಲ್ಲ ತೂದು ಮಲ್ಪೋಡು, ಎಡ್ಡೆ ಫ್ರೆಂಡ್ಸ್ನೇ ಮಲ್ಪೋಡು, ಪೂರೆಲ್ಲ ಫ್ರೆಂಡ್ಶಿಪ್ ಮಲ್ತಂಡು ಆಫೀಸ್ ಇರು ಕೊರೋನಾ ಥೀಮ್ ಎಡ್ಡೆ ಎತ್ತಂಡು ಪ್ರೆಸೆಂಟೇಷನ್ ಶೋಕ್ ಆತಂಡು ಎಡ್ಡೆ ಕಾನ್ಸೆಪ್ಟ್ ಅಂಡ್ ಫ್ರೆಂಡ್ಶಿಪ್ ಮಲ್ಪೆರನೆ ಬಲ್ಲಿ ಒಂದಂಚ ಇರು ಕಾನ್ಸೆಪ್ಟ್ ಮಲ್ತಾರೆ. ಅದೇ ವಿನೋದು ಕೆಲವರಿಗೆ ಮಾತ್ರ ಸೂಟ್ ಐಕ್ ಪನ್ಪಿನಿ ಫ್ರೆಂಡ್ಶಿಪ್ ಮಲ್ಪನೆ ತೂದು ಮಲ್ಪೋಡು, ಎಡ್ಡೆ ಫ್ರೆಂಡ್ಸ್ನಾಗ್ಲು ಹೆಂಗೂ ಎಡ್ಡೆ ಫ್ರೆಂಡ್ಸ್ನಾಗ್ಲಿ ಯಾನು ಕಿಶೋರ್ಪುರ ಎತ್ತ ಎಡ್ಡೆಲ್ಲ ಗೊತ್ತೇನು ಸರ್, ಈಗಲೂ ಪಕ್ಕಡೆ ಅಂಚಾಪುಡು ಮಂಡಾವ ಅಂಚತ್ತು ಸರ್ ಕೆಲವರಿಗೆ ಮಾತ್ರ ಸೂಟ್ ಆಪಣಿ ಬನ್ನಿ ಅಂತ, ಕೆಲವರಿಗೆ ಮಾತ್ರ ఆయన హాలాపనకి తూదు కల్పొడు ఆయన
ಎಸ್ ಎಸ್ ಓಕೆ ಅಂಡ ಬುಡ್ಚಂದ ಫ್ರೆಂಡ್ಸ್ ನಕುಲು ಇತ್ತಂಡ ಅವೇನು ಕಲ್ಪೋಡು ಎಸ್ ಎಡ್ಡ ಮೆಸೇಜ್ ಪೂರ ಮೇಡಮ್ ಬನ್ನಂಜಿನ ಪೂರ ಶೋಕ್ ಆದ ನಿಕುಲು ಬತ್ತಿನ ಜರ್ನಿ ಎಡ್ಡು ಅಲ್ಲಿ ಪೂರ ಸ್ಟೈಲ್ದ ಪೂರ ಫಾರ್ಮ್ಲ ಮಲ್ತಾಲೆ ಅವೇ ಬೋಡ ರಿಯಾಲಿಟಿ ಶೋ ಬೋಡವ್ ನವ್ವೆ ರಿಯಾಲಿಟಿ ಶೋ ಮಲ್ಪನ ಉದ್ದೇಶ ನವ್ವೆ ದಾದ ಬಂಡ ನಿಕಲ ದಾದ ಟ್ಯಾಲೆಂಟ್ ಉಂಡು ಓ ಫಾರ್ಮ್ ಗೊತ್ತು ನಿಕುಲು ಅವೇನು ತೂಪಲೆ ಎಕ್ಕಡಿಂಚಿ ಕಿಶೋರ್ ಸಾರ್ ಜಡ್ಜ್ಮೆಂಟ್ ಮಲ್ ಪ್ರತಿಯೊಂದು ಬಂಡೇರು ನಿಕಲು ದಾದ ಮಲ್ ಬರಬಣ್ಣ ಮಲ್ತಿನ ಡ್ಯಾನ್ಸ್ನೇ ಮಲ್ತೊಂದುಲ್ಲ 12 ವರ್ಷ ಮಲ್ತಿನ ಡ್ಯಾನ್ಸಲ್ಲ ಇತ್ತಲ್ಲ ಎಂಕುಲು ತಗೊಂದುಲ್ಲ ಏರೆಲ್ಲ ಬಿಡ್ಚವು ಹೊಸ ಫಾರ್ಮ್ ಕಾನಲೆ ನಿಕುಲು ಒಂಜಿ ಫಾರ್ಮ್ ಮಲ್ತಾರ ಫ್ರೀ ಸ್ಟೈಲ್ ಮಲ್ತಾರೆ ಬೆಳ್ಳಿ ಮಲ್ತಾರೆ ಅದನ್ನ ಕಂಟೆಂಪ್ರರಿ ಮಲ್ತಾರೆ ಎಲ್ಲ ಆಲಿವ್ ಸ್ಟೈಲ್ ಮಲ್ಪಾರ ಹಿಪ್ ಹಾಪ್ ಮಲ್ಪಾರ ಅಂಚ ಒಂಜೊಂಜಿ ಕಾನಲೆ ಮಲ್ತಿನ ರಿಪೀಟ್ ಮಲ್ಪಡ್ಚಿ ಫಿನಾಲಿಗೆ ನನ್ನ ಐಟಮ್ ಮಲ್ಪಲೆ ಆಲ್ ದಿ ಬೆಸ್ಟ್ Thank you so much. So must send comments by the jing clack la tikkadandu. So full happy? Yes. So ne happiness pole. Finger cross dile. Hope for the best mal play and Tuka next round against like Tapar Ejand. Thank you so much. Starting entry full hero da ಲೆಕ್ಕ ಇತ್ತು ಮಸ್ತ್ ಶೋ ಆನ ಅಂಚನೆ ಪೋತು ಜಿಡಿ ಪರ್ಫಾರ್ಮೆನ್ಸ್ Dance to dance, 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 dance to dance, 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 dance. Welcome back to Namma TV in association with Boys Own Dance Academy and Fix Art presents VIP's Last Bench Dance to Dance Juniors, sponsored by Kane Properties, Santosh Rice Mill Private Limited, Sun Premium Refined Sunflower Oil, Blunt Unisex Saloon and Raj Dance Creations. So itte next merege takkar kore barandullere onji full josh barandullere Ritwik. So let's welcome our next contestant Ritwik on stage. जब गुस्से में आता है वहाँ खड़े लोग भाग जाते हैं। एक नंबर का लफंगा है। शाने इस एरिया में रहने के लिए मारी बाई का परमिशन लगता है, समझा क्या? गुड मॉर्निंग लेडीज एंड जेंटलमैन, टुडे नाइट वेरी स्पेशल प्रोग्राम बाय मारी एंड हिज टीम। क्या नाम बताया उसका? मारी। लव करो मारी, आई लव यू बोलो उसको। मरवा दिया ना आप उनको, अब खड़े खड़े शक्ल क्या देख रहे हो? जो करने आए वो करो। मच्छर अगर सोते हुए आदमी को काट ले तो वो हीरो नहीं बन जाता। अगर जागते हुए आदमी को काट लेना तो उसको मसल दिया जाए।
डालूंगा। ವೆರಿ ವೆಲ್ ಪರ್ಫಾರ್ಮ್ಡ್ ಋತ್ವಿಕ್. ಥ್ಯಾಂಕ್ಸ್. ಸೊ ನಮ್ಮ ಡೈರೆಕ್ಟ್ಲಿ ಜಡ್ಜಸ್ ಡಕ್ಕೆ ಏನು ಗೈಡ್ನ ಪರ್ಫಾರ್ಮೆನ್ಸ್ ಏನು ಚಾತನಂದು ಅಪೇಕ್ಷಾ ಮ್ಯಾಮ್. ಹಾಯ್ ಋತ್ವಿಕ್. ಹಾಯ್. ನಿಖಲ ಕಾಸ್ಟ್ಯೂಮ್ ಡಿಸೈನರ್ಸ್ ಏರು ಫುಲ್ ಗೋವಾರ್ದು ಬತ್ತಿ ಲೆಕ್ಕೊಂಡು ಪೂರ ಶರ್ಟ್ಸ್ ಪೂರ ಶರ್ಟ್ಸ್ ಗೋವಾದೆ ಕನ್ನತೀನಿ ಗೋವಾರ್ದೆ ಕಂತೀನಿ ತುಲ ಯಾನ್ ಕರೆಕ್ಟ್ ಗೆಸ್ ಮಾಡ್ತೈತೆ ಕರೆಕ್ಟ್ ಐತೆ. ಓಕೆ ದಾದನ ಎಂಕ್ ಮಸ್ತ್ ಬೇಜಾರು ಅಣ್ಣಿತ ಪರ್ಫಾರ್ಮೆನ್ಸ್ ಇರ್ನ ಲಾಸ್ಟ್ ಟೈಮ್ ದ ಅವು ಆ್ಯಕ್ಟ್ ಸ್ಟೂಡೆಂಟ್ಸ್ ಕಲ್ಪುನ ಬಗ್ಗೆ ಮಂತಿತ್ತಾರೆ ಕರೆಕ್ಟ್ ಐತೆ. ಹಾಂ ಆ ಪರ್ಫಾರ್ಮೆನ್ಸ್ ಲೆವೆಲ್ ಓಲ್ ಉಂಡು ಈ ಪರ್ಫಾರ್ಮೆನ್ಸ್ ಲೆವೆಲ್ ಓಲ್ ಇತ್ತು ಈರೆ ಪನ್ಲೆ ಆತ್ ಎಕ್ಸ್ಪೆಕ್ಟೇಷನ್ಸ್ ದೀನಗ ನಮ್ಮ ನನ್ನ ಮಸ್ತ್ ಎಡ್ಡೆ ಮಂದೋಡಿತ್ತು ನೀರು ಈ ಸರ್ತಿ ಸ್ಟಾರ್ಟಿಂಗ್ ಎಂಟ್ರಿ ಫುಲ್ ಹೀರೋದ ಲೆಕ್ಕ ಇತ್ತು ಮಸ್ತ್ ಶೋಕ್ ಆಣ ಅಂಚನೆ ಪೋತು ಜಿಡಿ ಪರ್ಫಾರ್ಮೆನ್ಸ್ ಅಂಚನೆ ಡ್ರಾಪ್ ಆವೊಂದಿತ್ತು. ಓಕೆ ನೆಕ್ಸ್ಟ್ ಟೈಮ್ ನನ್ನ ಹಾರ್ಡ್ ವರ್ಕ್ ಮಂತ್ ಬರೋಡು ಸೆಲೆಕ್ಟ್ ಆಯರ್ಡ. ಓಕೆ ಆಲ್ ದ ಬೆಸ್ಟ್. ಒಂದು ಪರ್ಫಾರ್ಮೆನ್ಸ್ ದಾದ ಗೊತ್ತಿಜ್ಜಿ ಎಂಟ್ರಿ ಸೂಪರ್ ಇತ್ತು ಹೀರೋ ಎಂಟ್ರಿ ಲೆಕ್ಕ ಮಂದಿರು ಕೆಲವು ಪೋಸ್ಟರ್ಸ್ ಮಸ್ತ್ ಕ್ಲಿಯರ್ ಇತ್ತು ಮಧ್ಯ ಒಂಚೂರು ಡ್ರ್ಯಾಗ್ ಮಂದಿಲ್ಲ ಕಾಣ ಆತೆ ಅವು ಅರೇನ್ ದೂರ ರ್ಯಾಪ್ಜಿ ಕೊರಿಯೋಗ್ರಾಫರ್ನಾಗ ಒಂಚೂರು ವರ್ಕ್ ಮನ್ಬೋಡಾರ ನೋಟಿಗೆ ದಯಪಡ ಎಡ್ಡೆ ಡಾನ್ಸರ್ ಮಸ್ತ್ ಎಡ್ಡೆ ಡಾನ್ಸರ್ ಇಂಗ್ಲ ಎಕ್ಸ್ಪೆಕ್ಟ್ ಆದ್ರೆ ಜಾಸ್ತಿ ಮಂತಿತ್ತ ನಮ್ಮ ಮಧ್ಯ ಇಂಗ್ಲೆ ಡ್ರಾಪ್ ಮಸ್ತ್ ಒಯ್ತೇರು ನಾಡವೇನು ಸಾಂಗ್ ಮಸ್ತ್ ಡ್ರ್ಯಾಗ್ ಮಂತೇರು. ನೆಕ್ಸ್ಟ್ ಮನ್ಪುನಾಗ ಒಂಚೂರು ಕ್ಲೀನ್ ಅವೇ ಕೊರಿಯೋಗ್ರಫಿ ಎಲ್ಲಿ ಎತ್ತಿಲ್ಲ ಮಲ್ಲೆಜಿ ಮಸ್ತ್ ಸ್ಟ್ರಾಂಗ್ ಉಪ್ಪಾಡು. ಓಕೆ ಥ್ಯಾಂಕ್ ಯು. Thank you, sir. Comments and positive aadde tunga. Let's wait for the results. Thank you. ಅದೆಂಗ್ ದಾದಾನ ಒಂಜಿ ಚೇಂಜಸ್ ಬೋಡಿತ್ತೆ ಪ್ರತಿ ರೌಂಡ್ಗೂ ಡಿಫರೆಂಟ್ ಆದ ಬಲೆ. I am Optimus Prime. And roll out. Dance to dance, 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 dance to dance, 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 dance. Welcome back to Nama TV in association with Boyzone Dance Academy and Fixed Art presents VIP's Last Bench Dance to Dance Juniors, sponsored by Kane Properties, Santosh Rice Mills, Sun Premium Refined Sunflower Oil, Blunt Unisex Salon and Ranch Dance Creation. ಸೊ ನನ್ನ ದುಂಬುಗು ಋತ್ವಿಕ್ನ ಪರ್ಫಾರ್ಮೆನ್ಸ್ಗೆ ಟಕ್ಕರ್ ಕೊರ್ರೆ ನಮ್ಮ ಎದುರು ಬರೋದಿಲ್ಲೇನು ಪುತ್ತೂರ್ದ ಪವರ್ ಪ್ಯಾಕ್ ಪರ್ಫಾರ್ಮರ್ ಆರ್ಯನ್. Spartans! What is your profession?
I am Optimus Prime. And roll out. I am coming for you. Let's have some fun. ಕೈನಾಗೆ ಮೈಗಿಟ್ರೆ ನನ್ನ ಭಾಷಣ ಸೆಂಟ್ರಾಗೆ ಸೀಟ್ ಕೊಟ್ರೆ ಭೂಷಣ ಬೇಲಂದ್ರೆ ಆಯಿದ್ರೆ ಸಂತೋಷ ನಾನ್ ಯಾರು ಗೊತ್ತಾಯ್ತ ಹಾಗೆ ನಾನ್ ಬರೋವರೆಗೂ ಮಾತ್ರ ಬೇರೆಯವ್ರ ಹವ, ಬಂದ ಮೇಲೆ ನಂದೇ ಹವ. ಏರೆಗಾವಿಯ ಕಿರಿಕಿರಿ ಇಂಚಿನ ಪರ್ಫಾರ್ಮೆನ್ಸಸ್ ತೂನ ಗೊತ್ತಾ ಒಂದುಂಡು ನಮ್ಮ ಶೋತ ಲೆವೆಲ್ ಒಲ್ತು ಓಡೆ ಪೋತುಂಡು ಪಂಡು. ಎಸ್, ಡೇ ಬೈ ಡೇ ಎಂಕಲ್ನ ಕಾಂಪಿಟೇಷನ್ ಟಫ್ ಆವೊಂದೇ ಉಂಡು, ಜಡ್ಜಸ್ಗಳ ಡೆಸಿಷನ್ ಕೊರ್ರೆ ಟಫ್ ಆವೊಂದೇ ಉಂಡು. ಆ್ಯಂಡ್ ನಮ್ಮ ಬೆಲೆದ ಅಲರ್ಜಿ ಜಡ್ಜಸ್ಗೆ ಕಮೆಂಟ್ ಪಂಡ್ರೆ ಬುಡ್ಪುನು ಆಗಲಿ ಪೂರ ಮಲ್ಪರೆ ಬುಡ್ಬುಡು. ಎಸ್, ಓವರ್ ಟು ದ ಜಡ್ಜಸ್. ಎಸ್, ಕಿಶೋರ್ ಸರ್ ಎಂಚೆತ್ತನಿ ಪರ್ಫಾರ್ಮೆನ್ಸ್. ಎಸ್, ಮಸ್ತ್ ಎಡ್ಡೈತೆ ಡಾನ್ಸ್ ಮಾತ್ರ ಇನ್ನಿತ ಜಡ್ಜ್ಮೆಂಟ್ ಯಾನ್ ಇರ್ನ ಟೀಮ್ಗೆ ಮಾರ್ಕ್ ಕೊರಲಿ ಆರ್ಯನ ಕೊರ್ರೆ ಅಪ್ಪಜ್ಜಿ ದೇವನ ಇಂಕ್ ಟೀಮ್ ಸೂಪರ್ ಕೋಆರ್ಡಿನೇಷನ್ ಪಡ್ ಸಿಂಕ್ ಪಡ್ ಸೂಪರ್ ಮಾತ್ರ ಆರ್ಯನ್ ಇಂಕ್ ಹೈಲೈಟ್ ಬೈಜೈಟ್ ಆತ್ ದೇವನ ಆರ್ ಕಾಲಿ ಆರ್ನೊಟ್ಟಿಗೆ ನಲ್ತೊಂದುಲೇರು ಇರ್ನ ಬಿ ಬಾಯ್ಸ್ ಫ್ಲಿಪ್ಪರ್ಸ್ ಪೂರ ಮಂತೊಂದುಲೇರು ವಾವ್ ಪರ್ಫಾರ್ಮೆನ್ಸ್ ಮಾತ್ರ ಎಂಗ್ಲಿಗೆ ಮೇಯ್ನ್ ಬೋಡಿತೀನಿ ಆರ್ಯನ್ ಹೈಲೈಟ್ ಮಂಜ ಫ್ಲಿಪ್ ಮಲ್ಪ್ಲೆ ಎಂಗ್ಲಿಗೆ ಆರ್ಯನ್ ಬೋಡಿತೀನಿ ಬೇತಕ್ಲೇನ್ ಫ್ಲಿಪ್ ಮಂತದ್ದು ಬೆಸ್ಟ್ ನಿಕುಲಾರಿಗೆ ಸಪೋರ್ಟ್ ಮಾಡ್ಬೇರೆ ಆರ್ ನಿಕ್ಲೆ ಸಪೋರ್ಟ್ ಮಾಡ್ಬೇಕ ಆರಬಲ್ಲಿ ಒಂಜಿ ಪಾಯಿಂಟ್ ದಪಂಡ ಎಡ್ಡೆ ಡಾನ್ಸಸ್ ನಾನು ತೂತಿನ ಟೀಮ್ ಒಂದು ಎಡ್ಡೆ ಬೈತಂಡು ಅಂಡ್ ಎಂಕ್ ದಾದಾನ ಒಂಜಿ ಚೇಂಜಸ್ ಬೋಡಿತ್ತೇನೆ ದಪಂಡ ನಾನು ಪ್ರತಿ ಸಲ ಪನ್ನೊಂದಿತ್ತೆ ಪ್ರತಿ ರೌಂಡ್ಗೆ ಡಿಫ್ರೆಂಟ್ ಆದ ಬಲ್ಲೆ ಒಂಜೇ ಲೆವೆಲ್ಗೆ ನೋಡ್ಚಿ ಡಾನ್ಸ್ ಚೇಂಜ್ ಮನ್ಪ್ಲೆ ಆಯ್ನಾತ್ ಕೊರಿಯೋಗ್ರಫಿ ಚೇಂಜ್ ಮನ್ಪ್ಲೆ ಕಾನ್ಸೆಪ್ಟ್ ಚೇಂಜ್ ಮನ್ಪ್ಲೆ ದಪಂಡ ರಡ್ ಕೊರಿಯೋಗ್ರಾಫರ್ಸ್ಲ ನ್ಯಾಷನಲ್ ಲೆವೆಲ್ ಇತ್ತಿನಕುಲು ನೆಕ್ಸ್ಟ್ ರೌಂಡ್ ಬನ್ನಾಗ ಎಡ್ಡೆ ಮಸ್ತ್ ಎಡ್ಡೆ ಆದ ಡಾನ್ಸ್ ಅಂಡ ನಿಕ್ಲೆಗ್ ಅವು ಕೆಪಾಸಿಟಿ ಉಂಡು ನೆಕ್ಸ್ಟ್ ರೌಂಡ್ ಬನ್ನಾಗ ಡಿಫ್ರೆಂಟ್ ಕಾನ್ಸೆಪ್ಟ್ ಬಲೆ ಡಿಫ್ರೆಂಟ್ ಆರ್ಯನ್ ಕಂಪ್ಲೀಟ್ ಆರ್ಯನ್ ತೋಜೋಡು ಡಾನ್ಸ್ ಇಡು ಅದರ್ವೈಸ್ ಡಾನ್ಸ್ ಸೂಪರ್ ಟೀಮ್ ಗರ್ಲ್ಸ್ ಸೂಪರ್ ಬಾಯ್ಸ್ ಸೂಪರ್ ಹಿಂಗೆ ಅವು ಏರಂತೆ ಗೊತ್ತಾಯ್ತು ಅಂಚನ್ ಅಲ್ದಿರಕುಲ್ ಸೂಪರ್ ಥ್ಯಾಂಕ್ ಯು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಸರ್. ಎಸ್, ರಾಜೇಶ್ ಕಣ್ಣೂರ್ ಸರ್. ಹಾಯ್ ಆರ್ಯನ್ಸ್ ಅನಿಲ್ ಹಾಯ್ ಕಿಶೋರ್ ಸರ್ ಪನ್ನಂಚನೆ ಟೀಮ್ ನಿಕ್ಲ ಸೂಪರ್ ಪೂರ ಮಲ್ದನೆ ನಿಕ್ಲ ಪೂರ ಫ್ಲಿಪ್ಸ್ ಆಡ್ ಪ್ರತಿ ಒಂಜಿ ಕೋಆರ್ಡಿನೇಷನ್ ಬದಿನ ಆ ಪುಣ್ಣುಲ ಎನರ್ಜಿ ನಿಕ್ಲ ಬಾಯ್ಸ್ ನಕ್ಲ ಎನರ್ಜಿ ಪೂರ ಸೂಪರ್ ಅವು ಆರ್ಯನ್ಸ್ ನಮಗೆ ಒಂಚೂರು ನಿಕ್ಲು ತೂಡಾಪುಡು ಎಟ್ಟ ಡಾನ್ಸರ್ ಆರ್ಯನ್ನ ಎನರ್ಜಿ ಲೆವೆಲ್ ಎಟ್ಟ ಎತ್ತನೆ ಆರ್ನಾತಿಗೆ ಡಾನ್ಸ್ ಮಾಡ್ತಾರೆ ನಿಕ್ಲ ವೆರೈಟಿ ನಿಕ್ಲ ನಾವು ಎತ್ತನೆ ಅವನ ಒಂಚೂರು ಆರ್ಯನ್ ಸಮೇತ ಇತ್ತು ಸೂಪರ್ ಅದು ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಆಲ್ ದ ಬೆಸ್ಟ್ ಆರ್ಯನ್, ರಿಸಲ್ಟ್ಸ್ಗೆ ವೆಯ್ಟ್ ಮಾಡಿ. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಪೂರ್ವಿ ನಂಗೆ ಕೇಪಲ ರಗಾಲೆ ಕೊಡ್ಪಿನಂಚಿನ ಟೈಮ್ ಬರ್ತೇನೆ ಎಲಿಮಿನೇಷನ್ ನೆಕ್ಸ್ಟ್ ರೌಂಡ್ ಬಂದಾಗ ಒಂದು ಪ್ರಿಪೇರ್ ಆದ ಬಲೆ ದಪಂಡ ಟಫ್ ಒಂದು ಬೋನಾಗ ಕಾಂಪಿಟೇಷನ್ ಇನ್ ಮಾಡ್ಬೇಕು ಇತ್ತ ನಿಖಿಲ್ ಕ್ವಾರ್ಟರ್ ಫೈನಲ್ ನೆಕ್ಸ್ಟ್ ನಿಖಿಲ್ ಸೆಮಿ ಫೈನಲ್ ಬರ್ ನೆಕ್ಸ್ಟ್ ಫೈನಲ್. Dance to dance, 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 dance to dance, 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 dance. Welcome back to Nama TV in association with Boys Own Dance Academy and Fixed Art presents VIP's Last Bench Dance to Dance Juniors, sponsored by Kane Properties, Santosh Rice Mills, Sun Premium Refined Sunflower Oil, Blunt Unisex Salon and Ranch Dance Creation. ಪೂರ್ವಿ ನಂಗೆ ಕೇಪಲ ರಗಾಲೆ ಕೊಡ್ಪಿನಂಚಿನ ಟೈಮ್ ಬರ್ತೇನೆ ಎಲಿಮಿನೇಷನ್. ಓಕೆ,
ಸೊ ಎನ್ನಂತೂ ಆಸೆ ಪಂಡ 3 ಜನ ಸೆಲೆಕ್ಟ್ ಆಗೋಡು ನೆಂಕದೆ ಪಂಡ ಮಾತಿರಲ್ಲ ಡಾನ್ಸ್ ಇಷ್ಟ ಆತಂಡು ಅಂಡ ನಮ್ಮ ಪಾತೆರಗೆ ಏರ್ ಬೆಲೆ ಕೊಡ್ಪೇರು ತೂಕ ಐತೆ ಏರ್ ನೆಟ್ ಸೆಲೆಕ್ಟ್ ಆಪೇರು ನಮ್ಮ ನೆಕ್ಸ್ಟ್ ರೌಂಡ್ಗೆ ಏರ್ನ ಜರ್ನಿ ಏಡಿಗೆ ಎಂಡ್ ಆಪಡೋದು ಸೊ ಲೆಟ್ಸ್ ಗಿವ್ ಇಟ್ ಓವರ್ ಟು ದ ಜಡ್ಜಸ್ ಟೈಮ್ ವೇಸ್ಟ್ ಮನ್ಪಂದೆ ದ ಫಸ್ಟ್ ಕಂಟೆಸ್ಟೆಂಟ್ ಟು ಬಿ ಸೆಲೆಕ್ಟೆಡ್ Shrishti. Shrishti, congratulations Shrishti is semi-finals you can select author. Okay, so wonderful. And a onji condition. Eat versatile performer eat satti. And next time bannaga enku standing ovation korpulaka onji performance ka nodiru. Gotanate. Okay, all the best. Okay, thank you ma'am. Thank you ma'am. So next contestant semi-final go open. ರಿತ್ವಿಕ್ ಆರ್ ಆರ್ಯನ್ ಸೊ ಟೆನ್ಷನ್ ಎಲ್ಲ ಜಾಸ್ತಿ ಆಗೊಂಡು 2 ಜನ ಲೆಡ್ ಎತ್ತೀರಿ ಇಲ್ಲಿ ಪಾಯಿಂಟ್ಸ್ 2 ಜನಕ್ಕೆ ಮಿಸ್ಟೇಕ್ ಪಾಯಿಂಟ್ ಕೊಡ್ತೆ 2 ಜನಕ್ಕೆ ಪ್ಲಸ್ ಲ ಕೊಡ್ತೆ ನೆಕ್ಸ್ಟ್ ರೌಂಡ್ ಬಂದಾಗ ಒಂದು ಪ್ರಿಪೇರ್ ಆದ ಬಲೆ ದಪಂಡ ಟಫ್ ಒಂದು ಬೋನಾಗ ಕಾಂಪಿಟೇಷನ್ ಇನ್ ಮಾಡ್ಬೇ ಇತ್ತ ನಿಖಿಲ್ ಕ್ವಾರ್ಟರ್ ಫೈನಲ್ ನೆಕ್ಸ್ಟ್ ನಿಖಿಲ್ ಸೆಮಿ ಫೈನಲ್ ಬರ್ ಇತ್ತ ನೆಕ್ಸ್ಟ್ ಫೈನಲ್ ನನ್ನ 2 ರೌಂಡ್ ಉಪ್ಪುನ್ ಫಿನಾಲಿಗೆ ಅದಕ್ಕೋಸ್ಕರ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ 100% ಆರ್ಯನ್ Okay. Congratulations Aryan. So itಕೊಂಡು ಒಂದಿನ ಕ್ರೆಡಿಟ್ ಆಂಡ ಬೇರೆ ಕಾರ್ ಬೇನೆ ಬರೋದಿತ್ತೇರು. So finally congratulations Aryan and congratulations Shrishti and Ritwik. ಈ ಬೇಜಾರ್ ಮಂತೊಂದ್ರೆ ಬಲ್ಲಿ ಇರೆಗ್ ನನೊಂಜಿ ಅಪಾರ್ಚುನಿಟಿ ಉಂಡು. You have to do a vote appeal and ಇರಿನ್ ಜನಕ್ಕಲ್ ಇರ್ನ ಡಾನ್ಸ್ ಇಷ್ಟ ಮಂತೇನ you can directly go to the finals. ನನ್ನ ಪರ್ಫಾರ್ಮೆನ್ಸ್ ನಿಮಗೆ ಇಷ್ಟ ಆಗಿದ್ದರೆ ಪ್ಲೀಸ್ ವೋಟ್ ಮಾಡಿ D2D ಸ್ಪೇಸ್ ರಿತ್ವಿಕ್ KP 8050406060ಗೆ ವೋಟ್ ಮಾಡಿ ಥ್ಯಾಂಕ್ಸ್ ವಂಡರ್ಫುಲ್ ಸೊ ಮಾತೆಲ್ಲ ಮೇರೆಗೆ ವೋಟ್ ಮಲ್ಪಲೆ ಅಂತ ಅನ್ನೋದು ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಎವ್ರಿ ಒನ್ ಆಡಿರೋಂತಲೇ ನಮ್ಮ ಗೆಸ್ಟ್ ವೇದಿಕೆಗೆ ಬರ್ಪುನ ಸಮಯ ಇರೆಗೆ ಒಂಜಿ ಮೊಮೆಂಟೋ ತಿಕ್ಕೊಂಡು ಒಂಜಿ ಸರ್ಟಿಫಿಕೇಟ್ ತಿಕ್ಕೊಂಡು ಒಂಜಿ ಮೆಡಲ್ ತಿಕ್ಕೊಂಡು ಸೊ ರಾಜೇಶ್ ಕನ್ನೂರ್ ಸರ್ ಅಂಚನೆ ನಿತಿನ್ ಪ್ರಸಾದ್ ಸರ್ ಮುಕುಲ್ ಸ್ಟೇಜ್ಗೆ ಬರೋಡು ನಂಗೆ Yes, Ritwik. Wild card entry to select the direct grand finale to play. Okay. So thank you so much. Bye bye. Thank you so much. ಸೊ ನಮ್ಮೊಟ್ಟಿಗೆ ಈತ್ ಪೊರ್ತು ಇತ್ತದು ನಮ್ಮ ಮಾತ ಕಂಟೆಸ್ಟೆಂಟ್ಸ್ನು ಪ್ರೋತ್ಸಾಹ ಮಂತಿನಂಚಿನ ರಾಜೇಶ್ ಕನ್ನೂರ್ ಸರ್ ಎಂಗಲ್ನ ಪ್ರೋಗ್ರಾಮ್ದ ಬಗ್ಗೆ ರಡ್ಡು ಪಾತೆರ ಪನ್ನೋಡು ಅಂದ್ಕೆ ಹಾಯ್ ಮಾತಾಡೋಣ ನಮಸ್ತೆ ಎಂಗೊಂದು ಏಪಲ್ದ ಇಲ್ಲಿತ್ತು ನಂಚೇನೆ ನಮ್ಮ ಟಿ ವಿ ಬಾಯ್ಸ್ ಓನ್ ಫಿಕ್ಸರ್ಸ್ ಅಂದರೆ ತನ್ನೊಂದು ಮೂಜಿನ ಸರಿ ಅಂತ ಬರ್ಪಿನಿ ಶೋಕದ ಪ್ರೋಗ್ರಾಮು ಟಫ್ ಕಾಂಪಿಟೇಷನ್ ಕ್ವಾರ್ಟರ್ ಫೈನಲ್ ಆಡೋಣ ಸೆಮಿಫೈನಲ್ ಫಿನಾಲಿ ಕೈತಲ್ ಬಂದಾಗ ಒಂಜೊಂಜಿ ಪೋಪಿನ ಸಾಮಾನ್ಯ ಪೋಡೆ ಪಿದಾಯಿ ಬೋಜಿನ ದಾದ ಮಲ್ಪರಲ್ಲ ಬಜಿ ಫುಲ್ಲು ಫಿನಾಲಿ ಬೈದಿನ 100 ಜನ ಮಲ್ಪಂದಾಂಡ ತೂಪಿನಾಗಲು ಪಡೋದೆ ಅಂಚೆ ಪಿದಾಯಿ ಬೋಂದು ಪಿದಾಯಿ ಬೋಯಿನಕಲು ಎಲ್ಲ ಬೇಜಾರು ಮಲ್ಪೊಡಿಚಿ ಬೇಜಾರು ಆಪುಂಡು ಜಡ್ಜಸ್ ಆಗಲಿ ನೆರಡು ಉಂಡಾವೆ ಅವು ಕಾಮನ್ ಏನು ಮಂಡೆ ವಿಚಾರ ಪಡಿಸಿ ದಾಯ ಬಂಡ ಪೂರೆಲ್ಲ ನಂಗೆ ಸೆಲೆಕ್ಟ್ ಮಲ್ತದ್ದು ಕುಲ್ಲರ್ ಲಾಪುಜಿ ಬೊಕ್ಕ ಜಡ್ಜ್ಮೆಂಟ್ ಮಲ್ತಿನಾಗ ನೆರಂದೆ ಕುಲ್ಲರ್ ಹಾಕ್ಲಿಕ್ಕೆ ಲಾಪುಜಿ ರಡ್ಡೆಲ್ಲ ನಮ್ಮ ಮ್ಯಾನೇಜ್ ಮಲ್ತದ್ದು ಕೂಡ ನೆಕ್ಸ್ಟ್ ಕಿಶೋರ್ ಪಾಂಡೇರು ಒಂದು ಆಯ್ಬೇಟಿಗೆ ಕೂಡ ಒಂಜಂಕ್ಲ ರೆಡಿ ಆಗ್ಬಿಟ್ಟು ಒಂದು ಅಂಚೆನೆ ನಮ್ಮ ಜರ್ನಿ ಅವೇ ನಮ್ಮ ಇವೆಂಟ್ ಮಲ್ತೊಂದುಪ್ಪುನು ಪ್ರೋಗ್ರಾಮು ಆರ್ಗನೈಸ್ ಮಲ್ತೊಂದುಪ್ಪುನು ನೆರಡಕ್ಕೆ ಏನೊಂದುಪ್ಪುನು ಜಡ್ಜ್ಮೆಂಟ್ ಗುಲೊಂದುಪ್ಪುನು ಭಾರಿ ಶೋಕದ ನಮ್ಮ ಟಿವಿದ ಪ್ರೋಗ್ರಾಮು ಫಿನಾಲಿ ಮುಟ್ಟ ಕಾತೊಂದುಪ್ಪೆ ಏರು ವಿನ್ನಾಪೇರು ಬಂದು ಖಂಡಿತ ಫಿನಾಲಿ ಬರ್ಪೆ ಪೂರ ಪಾರ್ಟಿಸಿಪೇಟ್ ಮಾಡಿ ಪ್ರತಿ ಒಂಜಿ ಜೋಕ್ಲೆಗಳು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಈ ಒಂಜಿ ವೇದಿಕೆಗೆ ಬರ್ನೆ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಅಂಚನೆ ಎಕ್ಸ್ಪೆಷಲಿ ಕೂಡ ನಾ ಆತ್ಮೀಯರ ನೆಂಚಿನ ಶ್ರೀನಿ ನಾನು ಮೋಕೆಡಿ ಒಂಜಿ ಪುತ್ತೂರ್ದ ಊರಿಗೆ ಉಲೆತ್ತೇರು ಈ ಊರಿಗೆ ಬರ್ಪಿನಲ್ಲ ಖುಷಿ ಕಲಾವಿದರ್ನ ಊರು ಎಡ್ಡೆ ಕಲಾವಿದೆ ಅಪ್ಪೆ ಟೀಚರ್ ಉಲ್ಲೇರು ಅಪ್ಪೆ ಟೀಚರ್ನ ಮಗಲು ಉಲ್ಲೇರು ಪೂರ ಕಲಾವಿದರನ್ನು ಮಸ್ತ್ ಕೊಡ್ತೀನಿ ಅಂಚಿನ ಊರು ಪುತ್ತೂರು ಥ್ಯಾಂಕ್ಸ್ ಶ್ರೀನಿ ಹಿರೇಗೆ ಕೂಡಾರ ಥ್ಯಾಂಕ್ ಯು ವೆರಿ ಮಚ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಅಂಚನೆ ನಮ್ಮೊಟ್ಟು ಇದು ಬರ್ದತ್ತದು ಅದನ್ನ ವ್ಯಾಲ್ಯೂಬಲ್ ಟೈಮನ್ನು ಎಂಗ್ನಿಟ್ಟು ಸ್ಪೆಂಡ್ ಮಾಡ್ತದು ಎಂಗ್ಲ ಮಾತ ಕಲಾವಿದರೆಗ್ಲ ಒಂಜಿ ಪ್ರೋತ್ಸಾಹದ ವರ್ಡ್ಸನ್ನು ಕೊರ್ದು ಎಂಗ್ಲಿಗೆ ಮಸ್ತ್ ಉಪಕಾರ ಮಲ್ದಿರ ಅಂಚಿನ ನಿತಿನ್ ಸರ್ ಇರ್ರಿ ಒಂಜಿ ರಡ್ಡು ಪಾತ್ರಗಳು ಮಂತ್ರಗ್ಲ ಹಾಯ್ ಒಂಜಿ ಮಸ್ತ್ ಖುಷಿ ಅಪ್ನೆ ಪಂಡ ಪುತ್ತೂರುಡ್ಲ ಒಂಜಿ ಈತ್ ಮಲ್ಲ ಒಂದು ಪ್ರೋಗ್ರಾಮ್ ಅರೇಂಜ್ ಮಾಡ್ತಾರು ಐಕೊಂದು ಮಸ್ತ್ ಖುಷಿ ಒಂದುಂಡು ಈತ್ ಮಲ್ಲ ಸ್ಟೇಜ್ ಮಾಂತ ಒಂಜಿ ಜೋಕ್ಲೆ ಕೊರ್ದೇರು
ಮಾಂತ ಜೋಕ್ಲಾಗಿ ಈತ್ ಪ್ರೋತ್ಸಾಹ ಕೊರೊಂದಿಲ್ಲರು ಪೇರೆಂಟ್ಸ್ ಐಕ್ ಮಾಂತೆಲ್ಲ ಒಂಜಿದು ಮಲ್ಲ ಥ್ಯಾಂಕ್ಸ್ ಪನ್ನೋಡು ಯಾಪಂಡ ಜೋಕ್ಲಾಗಿ ಇಂಚಿನ ಸ್ಟೇಜ್ ಸಿಕ್ಕುನೇ ಮಸ್ತ್ ಖುಷಿದ ವಿಷಯ ಅಂಚನೆ ನೆಕ್ಸ್ಟ್ಲ ಅಂಚನೆ ಮಾತ ಪೇರೆಂಟ್ಸ್ ಅಕ್ಲಕ್ಲ ಜೋಕ್ಲಗು ಏತಾಪುನ ಆತ ಪ್ರೋತ್ಸಾಹ ಕೊರ್ಲೆ ಅಕ್ಲು ಮಸ್ತ್ ದುಂಬರ್ಡು ಇಂಚನೆ ಅಕ್ಲ ಜೀವನದ ಒಂದು ಓವಾಣ ಒಂದು ಸಾಧನೆ ಮಲ್ಪಡನ್ ಪಂದೆ ಇಂಕ್ಲ ಒಂದು ಆಶಯ ಅಂಚನೆ ರಾಜ್ ಬ್ರದರ್ಸ್ನ ಶ್ರೀನಿ ಇಂಬೇರು ಮುಲ್ಪದ ಈ ಅರೇಂಜ್ಮೆಂಟ್ಸ್ ಪೂರ ಈಗಲ ಮಸ್ತ್ ಮಸ್ತ್ ಭಂಗ ಬತ್ತಿದ್ರು ಅರೆಗ್ಲೆ ನೆಕ್ಸ್ಟ್ ದೇವರ ನೆಟ್ಲ ಮಲ್ಲ ಒಂದು ಅರೇಂಜ್ಮೆಂಟ್ಸ್ ಮಂತ್ ಶಕ್ತಿ ಕೊರಡ್ನು ಪನೊಂದು ಮಾಂತರೆಗ್ಲೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್ ಸರ್. ನಮ್ಮ ಪ್ರೋಗ್ರಾಮ್ದ ಮಿತ್ತ ಅಂಚನೆ ನಮ್ಮ ಕಂಟೆಸ್ಟೆಂಟ್ಸ್ನ ಮಿತ್ತ ಈತ್ ಮೋಕೆದಿದ್ದು ಬತ್ತಿನ ನಿಕ್ಲೆಗ್ ಮಸ್ತ್ ಮಸ್ತ್ ಸೋಲ್ ಮೇಲು ಅಂಚನೆ ಚಂದ್ರೋದಯ್ ಮೇರ್ ಮಕ್ಳಿಗೆ ನಮ್ಮ ಕಡೆ ಇರ್ದು ನೆನಪಿನ ಕಾಣಿಕೆ ಕೊರಡು ಒಂದಕ್ಕೇನು ಎಸ್ ಚಂದ್ರೋದಯ್ ಮೇರು ರಾಜೇಶ್ ಕಣ್ಣೂರ್ ಮೇರೆ ಕೊರಡೊಂದಕ್ಕೇನು ಅನ್ವೆ ಅಂಚನೆ ಶ್ರೀನಿ ಮೇರ್ ಬತ್ತದು ನಿತಿನ್ ಪ್ರಸಾದ್ ಮೇರೆ ಕೊರಡೊಂದಕ್ಕೇನು ಅನ್ವೆ. Thank you so much sir for being a part of our show. Thank you so much. Yes, thank you. ಸೊ ಪೂರ್ವಿ ಇನ್ನಿತ್ತ ನಮ್ಮ ಎಪಿಸೋಡ್ ವೈಂಡ್ ಅಪ್ ಮನ್ಪುನಂಚಿನ ಸಮಯ ಇಂಕುಲ್ ನೆಕ್ಸ್ಟ್ ಎಪಿಸೋಡ್ ಬರ್ಪ ವಿತ್ ನನಾತ್ ಮಸ್ತಿ ನನಾತ್ ಫನ್ ನನಾತ್ ಕಾಂಪಿಟೇಷನ್ ನನಾತ್ ಎಲಿಮಿನೇಷನ್ ದೊಟ್ಟು ಬರ್ಪ ಅಡೆ ಮುಟ ಸ್ಟೇ ಟ್ಯೂನ್ ಟು ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ. ಭಗವಂತ ಹಿರಣ್ಯಕಶಿಪು ಚತುರ್ಮುಖ ಬ್ರಹ್ಮನಿಂದ ವರ ಪಡೆದ ನಾನು ಆಕಾಶವೇ ಆಗಲಿ ಭವಿಯೇ ಆಗಲಿ ಹಗಲೇ ಆಗಲಿ ಇರುಳೇ ಆಗಲಿ ಯಾವ ಪ್ರಾಣಿಯಿಂದಾಗಲಿ ಪಕ್ಷಿಯಿಂದಾಗಲಿ ನನ್ನ ಸಾವು ಅಸಾಧ್ಯ. ವಿಷವನ್ನು ಕುಡಿದು ಲೋಕವ ಕಾಯ್ದ ನಾನೇ ವಿಷಕಂಠ. ಶಿವ ಶಂಕರ ಹರ ಹರ ಶಂಕರ ಜಯ ಜಯ ಶಂಕರ ದಿಗಿರಾರ ಪ್ರಿಯ ತಾಂಡವ ಶಂಕರ ಪ್ರಕಟ ಶುಭಂಕರ ಪ್ರಳಯ ಭಯಂಕರ ದಿಗಿರಾರ. ಈ ಸೀಮೆಗೆ ಶಿವ ನೀಡಿದ ವರವೋ, ಈ ಊರಿಗೆ ಇವಾಲದ ಮರವೋ, ಮೂರು ಸುತ್ತಿನ ಕ್ವಾಟೆ ಗಸ್ತಿಗೆ ನಿಂತ ಗರಡಿ ಮನೆ ನಾಯಕ, 6,000 ದಂಡು ಬಂದರು ಬಿಡನು ಕಾವಲಿನ ಕಾಯಕ.
तू जरिया बन गई है तेरे इश्क की मेरे दिल में कई दिन मन गई है तेरा जिक्र हो रहा है तेरा जिक्र हो रहा है इबादत की तरह तुझे याद कर लिया है आजा जिंदे शामी आने के तले है आजा जरी वाले नीले आसमाने के तले है Dance to Dance Juniors, title sponsored by VIP Last Bench Tulu Movie, powered by Kane Properties, co-sponsored by Sun Premium Refined Sunflower Oil, Santosh Rice. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.